ಬರ್ಚಿ ಬಲ್ಲ ಬಿರಾವಲ್ಲ ಏತ ಮೀನು ದಿಕ್ಕಂಡು ನಮ್ಮ ರೋಡ್ ಆಯ್ತನ ಹೌದಾಯ್ತವು ಬೋರಾ ಅಲ್ಲಿ ಬೋರ್ ನೀರು ಬರ್ಪುಂಡು పోయాందా చెక్కుందా ఇటు మన్నుదు లైట్ ఇటు దూరం ఓపెనా ಬರ್ತ ಮಿತ್ತು ಮೂಲೆ ಹಾಂ ಇತ್ತು ದೂರ ಓಪನ ಅಂದು ಇಲ್ಲ ಅಡಿಗೆ పోయి దూగు పోయి కొడే పడిచా నీకు కొడే పడిచా నప్ప నీరువేరు ఇంక కొడే పడిచి ಮೂಲೆ ಪೋ ಮೂಲೆ ಮರ ಕಾಡ ತೂಗು ಬರ್ತೋಲ್ಯಾ ಅಬ್ಬಬ್ಬ ಓ ಪರಬ್ಬಿ ಓ ಬಲಿಪರಿಚಿ ಮೇರು ದಿಕ್ಕು ಮೆಲ್ಲ ಬಲ್ಲಂಬ ಮೇರು ದಿಕ್ಕು ಬರ್ತು ಹಾಂ ಮೂಲೆ ತಂಡದ ಎದುರು ಮೂಲೆ ನಮ್ಮ ರೋಡ್ ಪೈ ಹುಮಿಲಿಚ್ಚು ಜೇತನಿಕ್ಕೆ ಬಲಿಪಡಿಸಿದೆ mulai boya papude boleh nikke mere boleh papudu boleh ya por cintu boleh ya bersih bala birawala nah mali road boy halo puna inda kode atanu enga bacchi hey peraba meenu attara paarejji kode atanu janda meenu patana paarejji bukka kode pattu jandi kode atanu podu ko meenu attara paaru undu inda పోయి పద్దను ముగ ನಾ ಸೀತಾಪಣ ಅಕ್ಕು ಅಪ್ಪ ನೆನಪೇರೆ ಮಗ ಬಿಡು ना ಕೊಡೆ ಆಯ್ತು ಬುಕ್ಕ ಜನ ಏನು ಆಗ್ತಿಗೆಲ್ಲ ಮಾತ್ರ ಅಪ್ಪನ ಮೀನು ಹೋಗ್ತಾರೆ ಹೆಂಗೆ వచ్చిండే అది అనుకున్నా ఆ సైడ్ కనీ అంచి ఆ సైడ్ కనీ ఇంది ఏదికండి మీన్ ఎత్తికండి అయ్యి ఏదో మీన్ ఎత్తికండి ನಮ್ಮ ರೋಡ್ ಆಯ್ತನ ಮಿತ್ತಿ ರೋಡ್ ಪುದರ ಹೆಂಚಿನ
ಜಾರು ಬಾ ಜಾರು ಬಾ ಬುಕ್ಕ ಮೀನು ತರ ಬಾರಜ್ಜ ಮೀನು ಬತ್ತರ ಬಾರಜ್ಜ ಬುಕ್ಕ ತೊಡುಗು ದೈ ಹಾಂ ಹಾಂ ಇತ್ತೆ ಬರ್ತದೆ ಕಡೆ ಇತ್ತೆ ಕಮ್ಮತ್ತು ನೀರು ಇತ್ತೇನೆ ಬುಕ್ಕ ಕಮ್ಮತ್ತು ಕಡಿಮೆ ಇಪ್ಪು ನೀರು ಜಾಳು ಭೂರಿಯ ಜಾಲಡೆ ಬರ್ತದೆ ನಾನು Dai, Jarba. ಜೋಡು ಉಂಡು ಓಲು ಮಣ್ಣು ಉಂಡು ಯಾವ ನೀರು ಯಾರು ನೀರು ಯಾರು ನೀರು ಬಿಡಲಿ ಅಲ್ಲಿ ನೀರು ಕಮ್ಮಿ ಅಂడి ಟ್ಯಾಪ್ ನೀರು ಬಿಡಿದಿ ಯಾರು ಎಂದು ಓಲ್ದಿರೋ ಉಂಟು ಇಲ್ಲಿ ಪಿದಾಡ್ನಾ ಓ ಪಿದಾಡ್ನಾ Wow.